ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಐತಾರ ಅಚ್ವತೋರ್ಮನೆ ದಿನದ ಸಂಧ್ಯಾ ಭಜನೆ ನಡೆದನು. ಶ್ರೀಮತಿ ಶೀಲಾ ನಾಯರ್ ಬೊಕ್ಕ ಮಧುಸೂದನ್ ನಾಯರ್ ಕೃಷ್ಣನಗರ ಕುಂಪಲ, ಶ್ರೀಮತಿ ವಿದ್ಯಾ ಬೊಕ್ಕ ಮನೋಜ್ ಪ್ರಸಣ್ಯ ಧನ್ವಿತ್ ಕುಂಪಲ, ಶ್ರೀಮತಿ ಸುಪ್ರೀತಾ ಬೊಕ್ಕ ಅರುಣ್ ನಂದನಪುರ, ಶ್ರೀಮತಿ ಪ್ರೇಮಾ ಬೊಕ್ಕ ದಯಾನಂದ್ ಗಣೇಶ್ ನಗರ ತೊಕ್ಕೋಟು, ಶ್ರೀಮತಿ ಮಮತಾ ಬೊಕ್ಕ ಲೋಕೇಶ್ ಕುಮಾರ್ ಕುಮಾರಿ ಭಾರ್ಗವಿ ಆಕಾಶ್ ಹನುಮಾನ್ ನಗರ, ಶ್ರೀಮತಿ ಶಾರದಾ ಚಂದ್ರಹಾಸ್ ಕುಂಪಲ, ಶ್ರೀಮತಿ ಬಬಿತಾ ಬೊಕ್ಕ ಸಚಿನ್ ಶೆಟ್ಟಿ ಕೃಷ್ಣನಗರ ಕುಂಪಲ, ಶ್ರೀಮತಿ ಕೃತಿ ಬೊಕ್ಕ ಪ್ರೀತೇಶ್ ಮಿತ್ರನಗರ ಕುಂಪಲ, ಶ್ರೀಮತಿ ಶಶಿಕಲಾ ಬೊಕ್ಕ ಸುನಿಲ್ ಕುಮಾರ್ ವಿಶ್ಮಿತಾ ಬಾರ್ದೆ, ಶ್ರೀಮತಿ ಮುತ್ತಮ್ಮ ಬೊಕ್ಕ ರಂಗನಾಥ್ ಕುಂಪಲ, ಶ್ರೀಮತಿ ಪ್ರಜ್ವಿತಾ ಬೊಕ್ಕ ತಿಲಕ್ ರಾಜ್, ಶ್ರೀಮತಿ ಲಕ್ಷ್ಮಿ, ಶ್ರೀಮತಿ ಲೀಲಾ ಗಟ್ಟಿ, ಶ್ರೀಮತಿ ರಜನಿ ಬೊಕ್ಕ ರಾಮಚಂದ್ರ ಉಳ್ಳಾಲಬೈಲ್ ತುಡರ್ ಬೆಳಗಾಯರು.
ಅವಿರ್ದು ಬೊಕ್ಕ ಕುಡ್ಲ ಆಕಾಶ ಭವನ ಮೇಗಿನ ಮಾಲಾಡಿದ ಶ್ರೀ ಬ್ರಹ್ಮಲಿಂಗೇಶ್ವರ ಭಜನಾ ಮಂಡಳಿದಕ್ಲು ಅಶ್ವಧರ್ಮನ ದಿನದ ಭಜನಾ ಸೇವೆ ನಡಪಾತ್ ಕೊರಿಯರು.